ಇನಿ ನಮ್ಮ ಖಾಲಿ ಇನಿ ಅಕ್ಲು ಬುಲೆವಡೊಂದಿತ್ತುಂದಾಂಡ ಸುರುಕಿನಿ ಮುರಣಿಂಜಿ ಪ್ರಶ್ನೆ ಕೇಂಡೇರಂಕೆ ರಾಜಕಾರಣಿಗಳಿಗೆ ನೆರೊಡ್ಚಿ ಇಂದು ಒಂದು ಎಟ್ಟೆಡೆ ಎಟ್ಟೆಡೆ ಕೇಂಡೇರು ಎಂಕಲ ಚೂರು ಜೋರು ಪಾತೇರ್ನ ಎಂಕಲ್ಡ ಐದು ಬರ್ಚಂದ ಭಾಷೆಲುಲ್ಲ ಎಟ್ಟೆಡೆ ಬಂಡೇರು ನಮ್ಮ ರಾಜಕಾರಣಿಗಳಿಗೆ ನೆರೊಡ್ಚಿ ಇಂದು ನಮ್ಮ ರಾಜಕಾರಣಿಗಳಿಗೆ ಯಾನ್ ಬಂಡ ಇರ್ನ ರಾಜಕಾರಣಿಗಳಿಗೆ ಗಡಿ ಪ್ರಧಾನಿರ ಅಂದ್ಕೇಂಡೆ ಗಡಿ ಬತ್ತದೇರ ಧರ್ಮ ಗೊತ್ತನಾಗಲ್ಲ ಏನ್ ಈ ರಾಜಕಾರಣಿ ಇರ್ನ ಕೇಂಡೆ ಯಾನ್ ದಾಯ ರಾಜಕಾರಣಿಗಳನ್ನ ಕೇಂಡ ಕೇಂಡ ಒಂಜಿ ಮಾತ್ರ ಯಾನ ಪಂಡೆ ಇರ ಕೊಂಚ ಸ್ಪಷ್ಟ ತೆಪ್ಪಾಡು ಕಚ್ಚದಾಯಲ ಒಂಜಿ ರಾಜಕಾರಣಿಯೇ ರಟ್ ಎಮ್ ಎಲ್ ಎ ನಕಲ ರಾಜಕಾರಣಿ ತುಳುನಾಡು ಓಲಾಂಡಲ ಈ ಭಾರತ ದೇಶಡು ಒಂಜಿ ರಾಜಕಾರಣಿ ಭಿನ್ನ ಸಿದ್ಧಾಂತದ ರಾಜಕೀಯ ಪಕ್ಷದ ಆದುಪ್ಪಾಡು ವೈರಿಲೆ ಆದುಪ್ಪಾಡು ತನ್ನ ಬಹುವಚನಡು ಲೆತ್ತದು ರಾಜಕೀಯ ಜೀವನನು ಅಂತ್ಯಮಂತನಾರಿತ್ತಂದಾಂಡ ಅಟಲ್ ಬಿಹಾರಿ ವಾಜಪೇಯಿ ಪುಡ್ನುಂದಾಂಡ ತುಳುನಾಡು ಇಡೀ ಭಾರತ ದೇಶಡು ತನ್ನ ಗೌರವನ ವರ್ತನಂಚಿನ ವಾ ರಾಜಕಾರಣಿ ಲಾಂಚಿನ ಇಚ್ಛೆ ಪನ್ಪಣಿಲ್ಲ ಈ ವೇದಿಕೆ ನೀನು ಪನ್ಪೈದೆ ಯಾನ್ ಪಂಡೆ ಯಾನ್ ಕೇಂಡೆ ಎಂಚ ನಿಕಲೆ ರಾಜ್ಯಸಭಾ ಸದಸ್ಯ ಮಂತರೇನೆಂದು ಕೇಂಡೆ ಎಂಚ ಮಂತಾರ ನಿಕಲೆ ಎಂಚ ನಿಕಲೆ ರಾಜ್ಯಸಭಾ ಮಂತಾರಂದು ಯಾನ್ ಕೇಂಡೆ ನಿಜವಾಯಿನ ನಿಕಲೆ ಅರ್ಥವಂತರುಡು ರಾಜ್ಯಸಭಾ ಸದಸ್ಯ ಏರ್ ಆವಡಾಯನೆ ಈ ಕಚ್ಚದಾಗಿ ಈತ ಮಾತ ಪ್ರಸಕ್ತಿಲುಲ್ಲ ಪೂರ ಉಂಡು ದೇವೇರ್ಗೊರ್ನ ಸಂಪತ್ತುಂಡು ಬದುಕುಂಡು ಆಂಡಲಂಬಿಯಾಗಿ ರಾಜ್ಯಸಭೆ ಆವಡು ಪನ್ಪಣಂಚಿನ ತುಡಿತದಾನೆ ರಾಜ್ಯಸಭಾ ಸದಸ್ಯ ಆಪನಂಚಿನ ಪುರ್ತುಡು ದಾನೆ ಬಂಡು ಜನಕ್ಕಲು ಬಜ್ಜೆಗೆ ಬೆಂಬಲ ಬೆಲೆ ತಿಕೊಂಡು ತುಳುಕೊಂಜಿ ನಿಜವಾಯಿನಂಚಿನ ಸ್ಥಾನಮಾನ ಮಾನ್ಯತೆ ತಿಕೊಂಡು ಒಂದು ಪಂಡೀರಿ ನಿಕ್ಲಿ ಇನಿ ಬೋರ್ಡ್ನಲ್ಲ ತೂಲೆ ಈ ಕಚ್ಚೆದಾಯ ರಾಜ್ಯಸಭೆ ಸದಸ್ಯ ಆಯ್ನ 15 ದಿನೊಟ್ಟು ಬಜ್ಜೆಗೆ ಒರೋನೆ 130 ರೂಪಾಯಿ ಜತ್ತೆ ನಾವು ಆ ಟೈಮ್ ಮಾಡು ಆ ಟೈಮ್ 150 ರೂಪಾಯಿ ಮುಟ್ಟ ಬಜ್ಜೆಗೆ ರೇಟ್ ಆತ ಡೌನ್ ಆತ ನಾವು ಈ ಈ ಕಚ್ಚೆದಾಯ ತುಳುಕು ಮಾನ್ಯತೆ ಕೊರ್ಪಣೆ ಬಿಡ್ಲಿ ತುಳುತ್ತ ಸಂಘಟನೆ ಮಂತದೆ ಐಕ್ ತುಳುತ್ತ ಪುದಾರಡು ಬೋಡೈನಾಥ ಜಾಗೆ ಉಳಾಯಪಾರ್ದು ಜನಕ್ಕುಲ್ಲ ಕಾಸು ಮಂತದು ಮಂತಿನ ತಂದೆ ಆಯನ ಇಲ್ಲದಲ್ಲ ಎಲ್ಲ ಪಾತಿರ್ನ ಇಂಗ್ಲೀಷೇ ಎಂಕು ತೋಜುನು ಈ ಮುಲ್ಪದ ಸಂಸದೆಲ್ಲ ಈ ರಾಜ್ಯಸಭೆ ಸದಸ್ಯಲ ಮುಕುಲು ಹಿಂದಿ ಕಲ್ತದು ಮುಕುಲು ತೆರಿಪನಾಗ ಮೋದಿಯಜ್ಜಿಯರೇ ಮುಕುಲಕ್ಕೆ ಏನು ಬೇರೆ ಒಂಜಿ ದಿನ ಎಂಚೊಲ್ಲಾರನ್ನ ನಿಕಲು ಎಡ್ಡೊಲ್ಲಾರ ಅಂದ ತುಳುಟುಗೆ ಸ್ಥಿತಿ ನಿರ್ಮಾಣ ಆಪಡು ಮುಕುಲು ಮುಕುಲು ಹಿಂದಿ ಕಲ್ಪನಾಗ ಆರು ತುಳುಟು ಭಾರಿ ಜೋಕು ಪಾತಿರ್ನ ದಿನ ಬರ್ಪಣು ನಿಂಗೆ ತೋಜುನು ಯಾನ್ ದಾಯ ಪಂಡೆ ಅಂತ ಕೇಂಡ ಈ ರಾಜ್ಯಸಭಾ ಸದಸ್ಯ ಮಂತ್ರಂಚಿನ ನಮ್ಮ ತುಳುನಾಡು ಈ ಕಾಂಗ್ರೆಸ್ ಅವಡು ಎಂಕ್ಲೆಗ್ ಒವ್ವೇ ಒಂಜಿ ರಾಜಕೀಯ ಪಕ್ಷದ ಬಾವುಟ ದೇರ್ತೀಜ ವಾ ರಾಜಕೀಯ ಪಕ್ಷದ ಋಣಲಜ್ಜಿ ಸೌಜನ್ಯಗ್ ಇತ್ತಮುಟ್ಟ ಸಾಕಾರ ಮನ್ಪಂದಂಚಿನ ರಾಜಕೀಯ ಪಕ್ಷಲೇನೆ ನಿಕ್ಲಿ ಎಂಕ್ಲೆಗ್ ಏಪಲ ವೈರಿಲುಂದೇ ಪಂತೆಂಗಳು ಕಾರಣ 45 ವರ್ಷಗೂ ಕಾಂಗ್ರೆಸ್ ಬುಕ್ಕ ಬಿಜೆಪಿಗೆ ದಾದ ವ್ಯತ್ಯಾಸ ಮೇನ ದಾನ ವ್ಯತ್ಯಾಸ ಉಂಡು ತುಲೆ ರಡ್ಡಲ ಒಂಜೇಲ ಕೊಂದನ ಬೇಲೆ ಮಂತನ ಇನಿ ಆ ಜಾಗೆಡು ಈ ಕಚ್ಚೆದಾಯ ಮೆಗಿಬಾಲೆಯನ ಕುಟುಂಬ ಇಂಚಿತ್ರೊಂಜಿ ಬರ್ಬರತೆ ಅತ್ಯಾಚಾರ ಅನಾಚಾರ ಅನ್ಯಾಯ ಪರಕೆದ ದುಡ್ಡು ಜನಕ್ಲೇನು ಮೋಸ ಮಂತದಿರ್ನಾಂಡ ಇನಿ ಮುಲ್ಪದ ರಟ್ಟು ಪ್ರಾದೇಶಿಕ ರಟ್ಟು ರಾಷ್ಟ್ರೀಯ ಪಕ್ಷ ನೇರ ಕಾರಣ ಅಂದ್ ಪನ್ಪೆ 45 ವರ್ಷದ ಸಾಧಾರಣ 50 ವರ್ಷದ ಇಂಚಿ ಯಾನಕ್ಕೆ ನಮ್ಮ ಜಾತಿ ಉದ್ದ ಬಾತೇರ್ನ ಬರ್ಚಿ ಮಂಜೆ ಹೆಗ್ಡೆರ್ದು ಬುಕ್ಕ ರತ್ನವರ್ಮ ಹೆಗ್ಡೆರ್ದು ಬುಕ್ಕ ಸ್ವತಂತ್ರ ಭಾರತದ ಬುಕ್ಕದಂಜಿ ಕತೆಗೆಲ್ಲಿ ಬೋಡ ಇಲಕ ಬೋಡ ಇಲಕ ಕಾಂಗ್ರೆಸ್ ಸಂಬಂಧ ಮಂತದು ಅಕಲೆಕ ಮೂಲ ಪರಕೆದ ದುಡ್ಡನ್ನು ಬೋಡಾಪ್ ಲೆಕ್ಕ ಕೊರ್ದು ಬೋಡಾಯಿನಂಚಿನ ವಾ ಕಾಲೋಟ್ಲ ಓಲ್ಲಜ್ಜಂದನಂಚಿನ ಏರ್ಲ ಮುಟ್ಟಂದಂಚಿನ ಅನುವಂಶತೆ ಬುಕ್ಕ ಇರೆಗ ಆ ಒಂಜಿ ಧಾರ್ಮಿಕ ದತ್ತಿಗೆ ಮುಟ್ಟಂದ ಲೆಕ್ಕ ಏರ್ಲ ಕೈಪಾಡಂದ ಲೆಕ್ಕ ಬೋಡ ಬೋಡ ಪಕ್ಕ ಲಂಚೋಡು ನಿಕ್ಲೆ ಬರೆಪಾದ ದೀತನಂಚಿನ ಕತೆ ತಂದೆ ದೇವೇರ್ನ ನುಡಿ ಅತ್ತವು ಇನಿಗಲ ಇನಿ ಆ ಜಾಗೆ ಕುಳ್ಳುದಿನ ಜಾಗೆ ಅನ್ನಪ್ಪನ ಪುದರ ಮಂಜುನಾಥನ ಪುದರಡಜ್ಜಿ ಅವು ಇನಿ ಈ ಕಚ್ಚೆದಾಯನ ಪುದರಡುಂಡು ಯಾನಿಕೆನ್ನೆ ಅಕಲ್ನ ಈತ್ ವೇದವಲ್ಲಿನ ಇನಿ ಬೆಂದ್ರಿಡಬಾರ್ದು ಇನಿ ಸೂಪಾರ್ದು ಕೆರ್ನೆಕ್ ಸಾಕಾರ ಆಣಿದ ಕಾಂಗ್ರೆಸ್ ಕೊಡ್ತು ನೆನಪದಿಲ್ಲ ಪದ್ಮಲತಾ ನಿನಿ ಆ ನಮೂನೆ 52 ದಿನ ದೆತ್ತದೀದು ಅಲ್ಲೇನು ಬೋರ್ಡ್ ಬೋರ್ಡ್ ಹಾಪ್ಲೆಕ ಇನಿ ಬಲಾತ್ಕಾರ ಮಂತದ್ದು 53ನೇ ದಿನ ತಾನಿ ಸುದಕ್ಕೆ ದಕ್ಕದೇ ನನ್ನ ಆ ಪೊರ್ತರು ಆರೋಪಿ ಇದ್ದಂದ್ರೆ ಅವ್ರು ನನ್ನ ಕಾರಣ ಆಣಿದ ಕಾಂಗ್ರೆಸ್ ನೆನಪದಿಲ್ಲ ಐರ್ದು ಬುಕ್ಕದ ಇರೆಗೆ ಪದ್ಮಲತಾ ಉಪ್ಪು ವೇದವಲ್ಲಿಪ್ಪು ನೆನಪದಿಲ್ಲ ಏತಮಲ್ಲ ಕ್ರೂರಿಲುಂದೆ ಕಡೆ ಬಂಡೆ ಬಂಡ ಇಲ್ಲಲೇ ಇಲ್ಲಲೇ ಆನೆ ಸಾಂಕದ ನಂಚಿನ ಅವು ಬುಕ್ಕದ ಬಿಜೆಪಿ ತಕಲ ಕತೆ 19 ವರ್ಷದ ಬುಕ್ಕದ ಕತೆ ಕಾಂಗ್ರೆಸ್ದ ಆನಿಮುಟ್ಟ ಎಂಚಿನ ಅತ್ಯಾಚಾರ ಅನಾಚಾರಗಳ ಆತನ ಉದಕ್ಕೆ ಮಾತ ಆರೋಪಿಲು ಇಜ್ಜಂದ ಲೆಕ್ಕ ಸಂಪೂರ್ಣವಾದ ಸಹಕಾರ ಕೊರತ ಆತನ ತಿಂದಾಂಡ ನಿಜವಾದ ಆಣಿದ ಕಾಂಗ್ರೆಸ್ ಸರ್ಕಾರ ಸಹಕಾರ ಮಂತದು ಐನ ಇಡೆಟ್ಲ ಈತ ಮಾತ ಕೆರ್ನೆಕ್ ಇಂಚಿನ ಮಾತ ಅನ್ಯಾಯ ಮಂತನೆಕ್ ಅಪಗ ರತ್ತವ್ರ ಮೇಗಡೆನೆ ಓಲಾ ಒಂಜಿದ ಕಡೆ ಇರೆಗೆ ಇರೆಗೆ ವಿಧಾನಸಭೆಗೆ ಓಟು ಗುಂತವನು ಕಾಪುಡ್ದನ್ನ ಉಂತವನು ಅಂಚಿನ ಮಾಮಲ್ಲ ಕೊಡುಗೆಯನ್ನು ಕೊಡ್ತಾನ ಏರಿಕೆಂಡ ಕಾಂಗ್ರೆಸ್ ದಾಖಲೆ ಅಂಚ ಬಣ್ಣದ ಬುಕ್ಕ ಬತ್ತನಂಚಿನ ಬಿಜೆಪಿ ದಾಖಲೆ ಎಂಕುಲು ಈ ಪಾಪಿಲನ್ನು ತಡೆಯರ ತೀರ್ಚಿ ಈ ಪಾಪಿಲನ್ನು ಅನ್ಯಾಯವನ್ನು ತಡೆಯರ ತೀರ್ಚಿ ಬಂಡದು ಈ ಜಗತ್ತದ ಈ ಸಮಾಜ ದಾದವಂತನೇ ಒಂಜಿ ಹೊಸ ರಾಷ್ಟ್ರೀಯ ಪಕ್ಷ ಬೋರ್ಡ್ ಬಣ್ಣ ನಮ್ಮ ಮತ ಓಟು ಕೊರಿಯ ಭಾರತೀಯ ಜನತಾ ಪಕ್ಷ ಅಧಿಕಾರ ಬತ್ತನೆ ಕರ್ಣ ಪತ್ತೊಂಜಿ ವರ್ಷೋಡು ದಾನೇ ಅಧಿಕಾರಕ್ಕೂ ಬತ್ತದೆ ತನ್ನ ಇಲ್ಲಲೇ ಜೋಕ್ಲೇನು ಗೊಬ್ಬ ಹೊಂದಿತ್ತನಂಚಿನ ತನ್ನ ಇಲ್ಲಲೇ ಆನೆ ಸಾಂಕಿನಂಚಿನ ಆನೆ ಮಾವು ತನಕ್ಲೇನು ಕಲ್ಲಿಡಬಾರ್ದು ಚಪಡಿ ಕಲ್ಲಿಡಬಾರ್ದು ಕೆರಿಯರಿ ಆರೋಪಿಲ್ ತಿಕ್ಕಿಜಿ ಮುಗುಲ್ ಕಾರಣ ಇತ್ತದ ಬಿಜೆಪಿ ತಗಲಿ ಆಯ್ತು ಪಕ್ಕ ಬಾಲಂಜಿ ನೆನಪುದಿಲೆ ಚಾಮುಂಡೇಶ್ವರನ ಮನ್ನುಡುಲ್ಲೆ ಈ ಚಾಮುಂಡೇಶ್ವರನ ಆದಿಮಾಯನ ಮನ್ನುಡುಲ್ಲೆ ಒಂಜಿ ಋತಪತ್ತನಂಚಿನ ಚಾಮುಂಡಿನ ಭಕ್ತೆ ತನ್ನ ಇಲ್ಲಲ ಪುದ್ದೋರುಂಡು ಯಾನು ಪೋದು ಬರ್ಪೆ ಯಾನು ಈ ಕ್ಷಣ ಶಾಲೆಗೆ ಪೋಪೆ ಅಂದ ಪೋಯಿನಂಚಿನ ಬಾಲೆ ಅವೇ ಒಂಜಿ ಶಾಲೆದ ವಿದ್ಯಾರ್ಥಿನಿ ಅಲ್ಲೇನ ಅವೇ ಒಂಜಿ ಮುಗುಲು ದುಷ್ಟೇರ್ ಕೆರ್ತೆ ಪತ್ತೊಂದು ಬೋದು ಅತ್ಯಾಚಾರ ಮಂತದ ತಿಗಲೆಗೆ ತುಚ್ಚಿದು ಮರ್ಮಾಂಗೋ ಪಯ್ಯಬಾರ್ದು ದಕ್ಕದ ಪುನಃ ದಕ್ಕದ ಬುಡಿಯರ್ ನೆನಪುದಿಲೆ ಆ ಪರ್ತುಡ ಆ ಬಾಲ್ಯದ ಜಾತಿದ ಜನನೇ ಇನ್ನತ್ತ ಅಧಿಕಾರ ಹೊಡಿತೇರಿ ಮೂಲ ಬಿಜೆಪಿ ಇತ್ತನೆ ಮೂಲ ಕಾಂಗ್ರೆಸ್ ಇತ್ತನೆ ಅದು ಮೂಲ ಬಿಜೆಪಿ ದಾಖಲಿತ್ತೇರಿ ಆಂಡ ಒಂಜೇ ಒಂಜಿ ಆರೋಪಿ ತಿಕ್ಕುಲಕ್ಕ ಬೇಲ ಮಂತಾರ ನೆನಪುದಿಲೆ ಆ ಪರ್ತುಡು ಆರೋಪಿ ತಿಕ್ಕುಲಕ್ಕ ಮಣ್ಣು ಬಾಡ್ಲೆ ಒಂಜಿ ಇಲ್ಲಡೆ ಬೋದು ಸಾಂತ್ವನಲ ಕೊರ್ಜೇರು ಮುಕ್ಕಲು ಓಲಾಂಡಲ ಆ ಪರ್ತುಡು ಒಂಜಿ ಸಾಂತ್ವನ ಕೊರ್ದು 1 ಲಕ್ಷ ರೂಪಾಯಿಲ ಕೊರ್ದು ಸಾವುದ ಖರ್ಚಿಲ ತೂದು ನಿಕ್ಲೆಗ್ ಸಹಕಾರ ಮನ್ಪಂದಿತ್ತಂದ ಪಂಡ ಖಾಲಿ ಒಂದು ಶ್ರೀ ಜನಾರ್ದನ ಪೂಜಾರಿ ಮಾತ್ರ ಪಂತನೆ ಪನ್ಪಣೆ ನೀವು ವೇದಿಕೆ ಮನ್ಪೇನೆ ಬೇರೆ ಏರ್ಲ ಪಾತೆರಿಜೇರಿ ಒಂಜಿ ವೇಳೆ ಆ ಕ್ಷೇತ್ರದ ಬಗ್ಗೆ ಈತನಿಟ್ಟ ಸ್ವತಂತ್ರ ಭಾರತದ ಬುಕ್ಕ ಆ ಕ್ಷೇತ್ರದ ಬಗ್ಗೆ ಎದುರು ಪಾತೆರಿನಂಚಿನ ರಾಜಕಾರಣಿ ಇತ್ತಂದ ಒಂಜಿ ಜನಾರ್ದನ ಪೂಜಾರ್ಲ ಒಂಜಿ ಗಂಗಾಧರ ಗೌಡರ್ಲ ಪನ್ಪಣಿಲ್ಲ ಪನ್ಪೆ ಯಾನಿಗೆನ್ನೆ ಈ ಪಕ್ಷಗಳ ಆ ಪಕ್ಷಗಳ ದಾದ ವ್ಯತ್ಯಾಸ ಉಂಡು ಇಂಚಿತ್ನ ಒಂಜಿ ಸ್ತ್ರೀಯನ ಪೊಂಜೆವು ಪನ್ಪುನ ಒಂಜಿ ದೇವರಿಗೆ ಸಮಾನ ತೂಡಾಯನಂಚಿನ ಒಂಜಿ ಇನಿ ನಮ್ಮ 19 ವರ್ಷದ ಭಾರತೀಯ ಜನತಾ ಪಕ್ಷದ ಜನಕ್ಕಲ್ಲ ಆಯನ ಬೂಟು ನಕ್ಕಿಯರಿ ಆಯನ ಕಚ್ಚದೊಲೈನು ಉರಿಯರಿ ಆಯ ಕೊರ್ನ ದುಡ್ಡು ತಿಂದೇರಿ ತಿಂದೇರಿ ಮಕ್ಕಳು ತಿಂದದು ಮಾತ್ರ ಐಟ್ ಖಾಲಿ ಎಂಚಿನವಂತೆ ರಕ್ಲು ಖಾಲಿ ಎಮ್ ಎಲ್ ಎನ್ ಮಾತ್ರ ಸೀಟು ಕೊರಿಯರಿ ಮುಕುಲು ಇಂಬಿಯ ಮಂತ್ರ ಪಿಂಡಾಂಡನು ಇಂಬಿಯ ಮಂತ್ರಂಜಿನ ತೊಂದರೆನೆ ಈ ಪಾಪದ ಕೃತ್ಯ ಮರಮಾಚರೆಗೆ ಬೋಡೋದು ರಾಜ್ಯಸಭಾ ಸದಸ್ಯವಂತೇರು ಮುಕ್ಲು ಕೊಣದು ಓ ಅಧಿಕಾರರು ರಾಜ್ಯಸಭಾ ಸದಸ್ಯ ಮಂತಾರ ನಿಕ್ಲೆ ದಾದ ಸಮಾಜವು ಕೊರನೊಂದು ಯಾನಕ್ಕೆ ರಾಜ್ಯಸಭಾ ಸದಸ್ಯೆ ಓ ರಾಜಕೀಯವಾದ ಮಾತಲ ಒಂಜೆ ಒಂಜೇ ಕುಟುಂಬವು ಪೀಠ ತಿಕೊಡೊಂದುಂಡ ಧರ್ಮಾಧಿಕಾరులయ్యే రాజర్షులయ్యే దానిలయ్యే ನಡೆದಾಡಿನ ದೇವ ರಾಜ್ಯಸಭಾ ಸದಸ್ಯಲ ಈ ಆವಡೊಂದು ಏರ್ ಪಂತನೆ ದಾಯಕ ಕೊರಡು ದಾನ ಮುಲ್ಪದ ಬಿಜೆಪಿ ದಕ್ಲಿಗೆ ಅರ್ಥ ಆಯಿ ಜಾಯರಿ ಪಾಪಿಂದ ಹೆಚ್ಚಿಗೆ ಬಡ್ಚಿ ಮುಗ್ಲ ಕಾಲೋಡಾಯನಂಚಿನ ಆನೆಮಾವುತನ ಒಂಜಿ ಬರ್ಬರವಾಯಿನ ಹತ್ಯೆ ದಾಯ ಮುಗ್ಲಿಗೆ ಅರ್ಥ ಆಯ್ತಿ ಸೌಜನ್ಯನ ವಿಚಾರ ದಾಯ ಮುಗ್ಲಿಗೆ ಅರ್ಥ ಆಯ್ತಿ ಅಪ್ಪ ಇಚ್ಚಾಕ್ಲೆ ಒಂಜಿ ಪಾತೆರ ಪನೋರ್ಚ ಈರ್ ಮಂತದುಪ್ಪಾರು ಆಂಡ ಈರ್ನ ಜಾಗೇಡು ಈರ್ನ ವ್ಯಾಪ್ತಿದೊಳೈ ನಿರಂತರವಾಯಿನಂಚಿನ ಹತ್ಯೆ ನಡತನೆ ನೆಕ್ಕೊಂಜಿ ಆರೋಪಿ ತಿಕುಜಿ ಒಂಜಿ ವ್ಯವಸ್ಥೆ ಆವಡು ಬನ್ಪುಣಿನ ದಾಯ ಮುಕ್ಲು ಪ್ರಶ್ನೆ ಮಂತಿಯರಿ ಮುಕ್ಲು ರಾಜ್ಯಸಭಾ ಸದಸ್ಯನ ಕೊರಿಯರಿ ರಾಜ್ಯಸಭಾ ಸದಸ್ಯ ಮಂತಿಯರು ಮುಕ್ಲು ಯಾನಿಕೆಯನ್ನು ನಿಜವಾಯಿನ ರಾಜ್ಯಸಭಾ ಸದಸ್ಯ ಪಾವಡಾಯನ ಕ್ಲಿಯರ್ ನಿಜವಾಯಿನಂಚಿನ ಎಂಕುಲಿ ವೇದಿಕೆ ಎಡಿತ್ತನಕಲ್ಲ ಸನಾತನ ಧರ್ಮದ ಬೆದಬೇತನ ಯಾನ್ಲ ಹಿಂದೂ ಜಾಗರಣ ವೇದಿಕೆದ ಸಂಚಾಲಕ ಆದಿತ್ತನೇ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ I T C ಆತನಾರೆ ವೇದಿಕೆ ಎಡಿತ್ತನಂಚಿನ ಮಹೇಶನೇಲ ಪ್ರಸನ್ನಕ್ಕ ದುರ್ಗಾವಾಹಿಂದಂಚಿನ ಬೇಲವಂತೇರಿ ಜಯಂತಿ ರತ್ನ ಮಟ್ಟನ್ ಸರ್ ಪ್ರತಿ ಓರಿಲ ವೇದಿಕೆ ಎಡಿತ್ತನ ಎಂಕುಲು ಮಾತೇರಲ ಹಿಂದುಲೇ ನೆನಪುದಿಲೆ ಎಂಗುಲು ಓಲ್ಲ ಕಮ್ಯುನಿಸ್ಟ್ ಸಿದ್ಧಾಂತದ ಕ್ಲತ್ತೆ ನಿಜವಾಯಿನ ಕಮ್ಯುನಿಸ್ಟ್ ಏರ್ಕೆಂಡ ಇತ್ತದ ಕಮ್ಯುನಿಸ್ಟ್ ಮೆಂಟಾಲಿಟಿ ದಾಖಲೆ ಏರ್ಕೆಂಡ ಪ್ರಸ್ತುತ ನಮ್ಮ ಭಾರತೀಯ ಜನತಾ ಪಕ್ಷದ ಕೆಲವು ಆಯ್ಕೆ ಆಯ್ನಂಚಿನ ಶಾಸಕರ ಸಂಸದರನಾಗ್ಲಿ ಅಗ್ಲಡ ಭಕ್ತಿ ಇಜ್ಜಿ ಅಗ್ಲಡ ಭಾವನೆ ಇಜ್ಜಿ ಅಗ್ಲಡ ಬೇನೆಜ್ಜಿ ಅಗ್ಲಡ ಎಂಚಿನ ಇತ್ತಲ್ಲ ಏರ ಒಂಜಿ ಮಂತ್ರಂಚಿನ ಒರಿಯನ ಪುದಾರಡಿ ನಮ್ಮ ಬೋದು ಓಟು ಪಾಡಬ ಬೊಡೆ ಜೋಕ್ಲಿನ ಸಾಂಕ್ ಬೇರೆತ್ತಂದೆ ಅಕ್ಲೆ ರಾಜಕಾರಣಿ ಅತ್ತು ಬನ್ಪಣೆ ವೇದಿಕೆ ಬನ್ಪೆ ನಿಜವಾಯಿನ ಹಿಂದುಳು ಏರು ಎಂಕುಲು ಈರಿನಿ ಧರ್ಮಸ್ಥಳನ ತೊಂಡರ್ನಾಂಡ ಓಲಾಂಡಲ ಇನಿ ಇನಿ ಕಚ್ಚೆದಾಯ ಓಲ್ಲ ಸ್ವಾಮಿ ಬಂಡದ ಅಡ್ಡ ಬುಡ್ದು ಕೈ ಮುಗಿತನ ಎತ್ತು ನಿಜವಾಯಿನಂಚಿನ ರಾಜ್ಯಸಭಾ ಸಂದೊಡುತ್ತಂದಾಂಡ ಉಜಿರೆ ಸೋಮನಾಥ ನಾಯ್ಕೆರೆ ಸೋಮ ಗುರುವಂಕೆರೆದ ಸೋಮನಾಥ ನಾಯ್ಕೆರೆ ನಿಜವಾಯಿನ ರಾಜ್ಯಸಭಾ ಸದಸ್ಯರ ಆವಡಿತ್ತನು ಯಾನು ದಾಯ ಪನ್ಪೆ ಅಂದ್ಕೆಂಡ ನಿಜವಾದ ಮೋನೆಗೆ ತೂವಂದೆ ಆ ಪಾರ್ಟಿದನೇ ಸಿದ್ಧಾಂತ ಮುಕ್ಕಲು ಕೊನೆಯರು ಯಾನಿಕನ್ನೆ ಒಂಜಿ ಕಾಲಡು ಶ್ರೀಯುತ ಸೋಮನಾಥ ನಾಯ್ಕೆರೆ ಎರಡೂರು ರಂಜನ್ ರಾವ್ ವಿದ್ಯಾ ಸೋಮನಾಥ ನಾಯ್ಕೆರ್ನಕ್ಲ ಇನ್ನು ಬೇಲೆ ಹೆಚ್ಚಿನ ಅಲ್ಪ ನಿಜವಾದ ತೂಣಂದಾಂಡ ಅಪಗ ವಿಭಾಗ ಕಾರ್ಯವಾರಾದಿತ್ತನಾರ ಆ ಭಾಗದ ಸೋಮನಾಥ ನಾಯ್ಕೆರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಆ ಕಾಲಡು ಇನಿ ಬುಡ್ಲೆ ಅಪಗ ಇನಿ ಅಧಿಕಾರೋಡ್ಲ ಸೀಟ್ಲು ಪೇಜಿ third year OTC ಆಯ್ನಾರು ಸೋಮನಾಥ ನಾಯ್ಕೆರೆ ಅಖಿಲ ಭಾರತ ಜವಾಬ್ದಾರಿ ಇತ್ತ ನಂತರ ದಿವಂಗತ ದಿವಂಗತ ಇನಿ R S S ಪ್ರಮುಖರಾಂಚಿನ ದಿವಂಗತ ನಾಗಕೃಷ್ಣ ಪೇರಿ ಮೈಚಾ ಜಯದೇವರಿ ಯಾದವರಾವ್ ಜೋಶಿಜಿ ಇಂಚಿನಕ್ಲ ಇಂಚಿನಕ್ಲ ಒಡನಾಟ ಇತ್ತನಕ್ಲ ನೆನಪುದಿಲ್ಲ ಇಂಚಿನಕ್ಲ ಒಡನಾಟ ಇತ್ತದು ನಿರಂತರ ಸಂಪರ್ಕ ಇತ್ತದು ಆ ಭಾಗಕ್ಕೆ ಬಂದಾಗ ಪೋಂದು ಬರೊಂದಿತ್ತನಂಚಿನ ಒಂಜಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಡು ಆ ಭಾಗೋಡು ಇನಿ ಇನಿ ಯಾರನ್ನ ವಿದ್ಯಾನಾಯಕ್ ಪನ್ಪ ಆರ್ಲ ಇನಿ ದಾದಾಂತ ಕೇಂದ್ರ ವಿಶ್ವ ಹಿಂದೂ ಪರಿಷದ್ದ ಮಹಿಳಾ ವಿಭಾಗಡು ಆ ಕಾಲೋಡು ಬೇಲೆ ಮಂತನಕ್ಲೆ ಯಾನಕ್ಕೆ ಇನಿ ಎರಡು ರಂಜನ್ ರಾವೆರ್ನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಎದುರು ಅತನ ಹಿರಿಯಗೆ ಸೋಮನಾಥ ನಾಯ್ಕರ್ನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸೇವೆದೆದುರು ವಿದ್ಯಾನಾಯಕನ ಸೇವೆದೆದುರು ಒಂಜಿ ಕಚ್ಚದಯನ ಅತ್ಯಾಚಾರ ಅನಾಚಾರ ಮಂತನ ಪಾಪಿ ಮುಕ್ಲೆಗೆ ತೋಜಿ ಎತ್ತ ಪನ್ಪಣವೇ ಒಂಜಿ ಬೇಜಾರಿನಿ ಏರೆಗ ಕೊರಡಿತ್ತನೆ ರಾಜ್ಯಸಭಾ ಸದಸ್ಯ ಅದನ್ನ ಏರೆಗ ಉನ್ನತ ಹುದ್ದೆಯನ್ನು ಕೊರಡಿತ್ತನೆ ಅಂಚಿತನ ಅಂಚಿತನ ಒಂಜಿ ಸಾಮಾಜಿಕ ಬೇಲೆ ಮಂತನ ಅಂಚಿನ ವ್ಯಕ್ತಿಲೇನೆ ದಾನ ಮಂತೇರೆ ಮುಗಲು ಕಮ್ಯುನಿಸ್ಟ್ ಸಿದ್ಧಾಂತದಕ್ಲಿಂದ ಬಂಡೇರಿ ಕಮ್ಯುನಿಸ್ಟ್ ಸಿದ್ಧಾಂತ ಬಂಡೇರಿ ಮೂಜಿ ತಿಂಗೋಲು ಅಂಚಿತನ third year OTC ಆಯ್ನಂಚಿನ ಸೋಮನಾಥ ನಾಯ್ಕೆರೆ ಇಡೀ ಬೆಳ್ತಂಗಡಿದ ಈ ಭಾಗೋಲಿ ಎಮರ್ಜೆನ್ಸಿ ಟೈಮುಡು ಕಾಲೆ ಪತ್ರನು ಪತ್ತದೆ 40 ದಿನ ಬಂಟ್ವಾಳ ಸ್ಟೇಷನ್ ಇತ್ತನಂಚಿನ ಒಬ್ಬ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒರ ಪ್ರಾಮಾಣಿಕ ಸದಸ್ಯನೇ ಮೂಜಿ ತಿಂಗಳು ಜೈಲ್ ಡಿಪಾರ್ಟ್ನಗಲ ತುಳುನಾಡದ ಒಂಜೇ ಒಂಜಿ ಶಾಸಕರೇ ಎಂ ಪಿ ನಕಲೆ ತುಳುನಾಡದಕ್ಲೆ ಒಂಜೇ ಒಂಜಿ ಖಂಡನೆ ಮಂತರ ನೆನಪದಿಲ್ಲ ಖಂಡನೆ ಮಂತರ ಯಾನಿಕೆ ಮುಕ್ಲೆ ಎತ್ತ ಕಾಸ್ತೆ ಒಂದು ಪೇರಲ್ಪ ಲೆಕ್ಕ ಬಾಡ್ಲಿ ಮುಕಲ್ನ ಡೀಲಿ ಎತ್ತ ನೆನಪದಿಲ್ಲ ನಕ್ಲು ಒಂಜಿ ಪ್ರತಿ ಓರಿಲ ಎನ್ನೋಡಿನಿ ಸಮಾಜೋಡು ನನ್ನದೊಂಬುಗು ಹಿಂದುತ್ವ ಬನ್ಪು ನಾವು ಏರಂತ ಕೇಂಡ ನಂಗೆ ಮಾತೇರ್ಲ ನಮ್ಮ ಜನ್ಮತ ಈ ಭೂಮಿಗೆ ಪೂರ್ಣಗನೆ ಸನಾತನ ಧರ್ಮದೊಟ್ಟಿಗೆ ಬೂಡ್ಬನಮ್ಮ ಯಾನ್ ಮುರಣಿ ಪಂಡೆ ಎಂಗ ಕೇಂಡೇರಿ ಶಾಸಕ ಇರ್ಬೋದು ರಾಮನ ಪನ್ನವು ತಪ್ಪ ಅಂತ ಆಯ್ಕೆ ಯಾನ್ ಪಂಡೆ ಶಾಸಕರು ಕೋಡ ರಾಮೆ ಶಾಸಕರು ಬತ್ತನೆ ಮುಖ ಕುಡ್ಲದ ಶಾಸಕರು ಬತ್ತನೆ ದುಃಖ ರಾಮನಾಮ ಜಪ ಆಯ್ನತ್ತೆ ಎನ್ನ ಅಜ್ಜಿಯರ್ಲ ಬೆಚ್ಚ ನೀರು ಬುರ್ನಾಗ ರಾಮ ರಾಮ ಪಂಡು ಅಂತೀರಿ ದಂಟದ ಬುರ್ನಾಗ ರಾಮ ರಾಮ ಬನ್ಪೆದಿರಿ ಕೈರ್ತಿದ್ದ ಪಾತ್ರ ಬುರ್ನಾಗ ರಾಮ ಬನ್ಪೆದಿರಿ ಎನ್ನ ಅಮ್ಮೇರ್ಲ ಬನ್ಪೆದಿರಿ ಅಪಗನಿಕಲ ರಡ್ಡು ಶಾಸಕರ್ಲ ಒಂದು ಎಂ ಪಿ ಅಂಕಲಿಗೆ ರಾಮನಾಮನು ಕಲ್ಪನೆತ್ತ ನೆನಪದಿಲ್ಲ ಬಂಡೆ ಈ ಶಾಸಕರ್ನಕ್ಲೆ ಗೊತ್ತಾಯ್ನ ಮುರಾಣಿ ರಾಮೇರಿ ಉಳ್ಳೇಂದು ಈ ಶಾಸಕರಡಾನಕ್ಕೆ ಏನ್ ಬೇ ಈ ರಡ್ಡು ಜನ ಶಾಸಕರ್ನಕ್ಲೆಲ್ಲ ಸ್ಪಷ್ಟವಾದಕ್ಕೆ ಏನ್ ಬೇ ರಡ್ಡು ಎಂ ಪಿನಕ್ಲೆಲ್ಲ ಏನ್ ಬೇ ಬಂದುಲ ನಿಖಲ ನಿಜವಾಯಿನಂಚಿನ ಹಿಂದುಳು ಅನ್ನಂದಾಂಡ ಯಾನಕ್ಕೆ ಇನಿ ಇನಿ ಎಂಕುಲು ತುಳುನಾಡು ಬೆಮ್ಮೆರ ಸೃಷ್ಟಿ ಎಂಕುಲು ಪನ್ಪ ತುಳುನಾಡು ಪರಶುರಾಮ ಸೃಷ್ಟಿ ಅತ್ತು ಆಂಡಲ ಪರಶುರಾಮನ ಮಿತ್ತ ನಂಗೆ ನಂಬಿಕೆ ಬುಕ್ಕ ಭಕ್ತಿ ಬುಕ್ಕ ವಿಚಾರಧಾರ ನಂಗೆ ಗೊತ್ತುಂಡು ಒಂಜಿ ಯುಗಕ್ಕೆ ಪರಶುರಾಮನ ಪುದರ್ನ ದೀತ ನಮ್ಮ ಒಂಜಿ ಯುಗಕ್ಕೂ ಪರಶುರಾಮನ ಪುದರ್ ದೀತ ನಿಜವಾಗಿನ ನಮ್ಮ ನಂಬಿಕೆದ ಗೌರವದ ಸೊತ್ತು ಅಂಚಿನ ಪರಶುರಾಮನ ಓಟುಗು ಬೋಡಾದಿನಿ ದೀತ್ ಒವ್ವ ಒಂಜಿ ಬೆತ ಬೆತ ಪ್ಲಾಸ್ಟಿಕ್ ಡೈಟಿನೇಟ್ ಮುದ್ದೆ ಮಂತ ಕೊಂಜಿ ಕಣ್ಣು ಬುಡ್ಪಾದ ರೂಪ ಬುಡ್ಪಾದ ಒಂಜಿ ನಿಕಲು ಓಟುಗು ಬೋಡೋದು ದಿಯಾರತ್ತೆ ಯಾನಕ್ಕೆ ಒನ್ನೆ ರಾಮಗಿತ್ತನ ಮರ್ಯಾದಿನಿ ಪರಶುರಾಮಗಿಚ್ಚ ನಿಕಲ ಅಂತ ಕೇಳ್ಮೆ ನಿಕಲು ನೆಟ್ಟಿ ತಾಕತ್ತಿತ್ತನ ಕೇನ್ಲಿ ದಾಯಕ ಅಪಚಾರ ಅಂತಾರಂತ ಕೇನ್ಲಿ ಒಂಜಿ ದೈವೋಗುತ್ತೆ ಈತ ಮೂಲ ಧರ್ಮ ದೈವಲ್ಲ ಆತನ ಅಪ್ಪೆ ಆದಿಮಾಯಂಡು ಐಕೆ ಯಾನೊಂಜಿ ಬೊಲ್ಲಿದ ಮುಖ ಕೊರ್ಪೆ ಅಂತ ಬಂದಾಗ ಯಾನು ಬೊಲ್ಲಿದನೆ ಕೊರಡತ್ತೆ ಯಾನು ಕಲ್ಲಾಡ್ ಕಡೆ ಸಾಂತ್ರಾಮೇರ ಹೇಳ್ತಬೋದು ಫೈಬರ್ ತಗೊಂಡು ಕೊರ್ರಾಪಣ ಒಂಜಿ ನಂಬಿಕೆ ಬೋಡತ್ತೆ ಅಪ್ಪ ಮುಕ್ಕಲ ಓಲಾಂಡಲ್ಲ ಭಕ್ತಿ ಉಂಡ ಅಂದ್ ಯಾನಕ್ಕೆ ಯಾನಕ್ಕೆ ಪ್ರಶ್ನೆ ಮನ್ಪುಣು ಯಾನಕ್ಕೆ ಭಕ್ತಿ ಉಂಡ ಏತು ಏತು ಸಟ್ಟ ಕುಣಿತ ಭಜನೆ ಎತ್ತನೆ ಏತು ದಿತ್ತು ಬೆತ ಬೆತ ಪಾರಾಯಣಗಳಿತ್ತ ಪಾಪ ಅವಳು ಸೇರ್ತನಂಚಿನ ಕೋಟ್ಯಾಂತರ ಜನಕ್ಕಲೆಲ್ಲ ಗೊತ್ತಿತ್ತನೆ ಬಾರಿ ಮಲ್ಲ ಕಂಚಿದ ಮೂರ್ತಿ ಸಾವಿರಾರು ವರ್ಷ ಬಾಲ್ವಿಕ ಬರ್ಪಣಂಚಿನ ಮೂರ್ತಿನೊಂಜಿ ಸ್ಥಾಪನೆ ಅಂತಿರಂది ಆ ನಮ್ಮ ಮನ್ಪೈನ ಶಾಸಕರೇ ಗೊತ್ತುಂಡು ಒಂದು ಕಾಕಾಚಿದ ಅಂತೆ ಒಂದು ಕಾಕಾಚಿದ ಒಂದು ಮಲ್ಲ ಬರ್ತ ಹತ್ರ ಉಂತುಜಿ ಆಂಡ ಯಾನ್ ಬಂತೆ ತುಳುನಾಡದ ಧರ್ಮದೈವಲೆಗೆ ಆ ಜಾಗೇಡ್ ಆತ ಮಾತ್ರತ್ತೆ ಮುಕ್ಲೆಗೆ ನೀ ಜೋಕ್ಲೆಗೆ ಆತನ ಬುಕ್ಕೊಂಜಿ ತೊಂದರೆ ನನಗೆ ಬೇಜಾರಾಪಣು ಆ ಜಾಗೇಡಿ ಪರ ದೇವರನ್ನು ಮಿತ್ತದೀದು ದೈವಲನ್ನು ತಿರ್ತದೀದು ದೈವಲೆಗೆ ಅಪಮಾನ ಮಂತ್ರ ಅಂಚಿನೊಂಜಿ ಜಾಗೆ ಎಂಕುಲು ವಿರೋಧವನ್ನು ಪೇರ ಬೋತುಜ ಆಂಡ ಆ ಜಾಗೇಡಿ ಎಂಕುಲು ಯಾನ್ ಒಂದೇ ನಮ್ಮ ಕ್ಯಾಮರಾಮ್ಯಾನ್ ಪವಿ ಎಂಗಲ ಅಜಯ್ ಅಂಚ ಅನ್ಬೋದು ದಾಲನಕ್ಕೆ ಪಾತ್ರನ ಬರ್ಚಿ ಎಂಕುಲೆ ಒಂಜಿ ಅಲ್ಪ ಕೈತಲ್ ಬರ್ತದ ಒಂಜಿ ಪ್ರಾರ್ಥನೆ ಮಂತ ಪ್ರಾರ್ಥನೆ ಮಂತ ಒಂಜಿ ಹೇಳಿಕೆ ಕೊರಿಯೆ ತುಳುನಾಡದ ಧರ್ಮದೈವಲು ಅನ್ನಂದಾಂಡ ತುಳುನಾಡು ಬೆಮ್ಮೆರ ಸೆಟ್ಟಿ ಬರ್ಮಣವು ಸ್ವತಃ ಸಿದ್ಧ ಆಂಡಲ ಮೂಲು ಪ್ರತಿಯೊಂಜಿ ದಿಕ್ಕಿರ್ಲ ದೇವರನ್ನು ದೈವಲೆ ದೈವಲೆ ದೇವರನ್ನು ಪ್ರತಿಷ್ಠಾಪನೆ ಮಂತನಾಕ್ಲಿ ದೈವಲೆ ದೇವರಿಗೂ ಉಜ್ಜಾಲ ಪಾರ್ದು ಇನ್ನು ಜಾತ್ರೆ ಕೊರ್ನಾಕ್ಲಿ ಮಾತ ಕೊರ್ತನೆ ತಂದೆ ಮೂಲ ತುಳುನಾಡು ಬೆಮ್ಮೇರ್ಲ ಮಾರಿಗುಡಿಲ ದೈವಾರಾಧನದ ನಿಯಮ ಇತ್ತನೆ ಅದು ತುಳುನಾಡು ವಾಕಾನುಗಳ ದೇವೇರು ಪರ್ಪಣಂಚಿನ ಚಿತ್ರಂದ ಅಡಿಟ್ಟು ದೈವಲೆಗೆ ಅಪಮಾನ ಇರೋ ಸಾಧ್ಯನೇ ಹೆಚ್ಚಿ ಎಂಕ್ಲಗೆ ಈ ಸತ್ಯಲು ಅನ್ನಂದಾಂಡ ತೆರಿಪಾತ್ ಕೊರ್ಲ ನೆಕ್ ಒಂಜಿ ಹೊರ್ತ ಬೂರೋಡಂದಾಂಡ ನೆಕ್ ದಾದಾಂಡಲ ಒಂಜಿ ಪ್ರಾಕೃತಿಕ ನೆಕ್ ಶಿಕ್ಷೆ ಆಪುಣ ಒಂದು ಬಂತೆ ಅವು ಇನ್ನಿಲ್ಲ ವೇದಿಕೆ ನೆಟ್ಟೊಂಡು ಅಂಚಪಣ ಯಾನು ಯಾನೊಲ್ಲ ಬಲಿಮೆವನ್ನ ಎಂದೆನ್ನಿ వచ్చి ಎನ್ನ ಬೇನೇನು ಬಂತನೆ ಅಂಡ ದೇವರ ದೇಟಿ ಐನ ಇನಿ ಪರಶುರಾಮೆ ಓಡೆ ಮುಟ್ಟಂದಕೇಂಡ ಜಗತ್ತನ್ನು ಮೂಚಿ ಸುರ್ತಿ ಬರ್ತದೆ ಏತೋ ಕ್ಷತ್ರಿಯರನ್ನು ಗೆರ್ದು ಮಾತೆರಡಲ್ಲ ಯುದ್ಧವನ್ನು ಗೆಲ್ತು ಗೆಲ್ತಾದನಗ ಕಾರ್ಕಾಲ ಗೆತ್ತನಾಗ ಒಂದು ವ್ಯಕ್ತಿನ ಪರಶುರಾಮಿ ಸೋತೆ ಪೋಯಿ ಅಂತ ಪನ್ಪೆ ಸೋತ್ರು ಪೋಯಿ ಅಂಗಂಗ ಬೇದನಾಂಡಿ ತರಬೇತಾಂಡಿ ಕಾರು ಬೇತಾಂಡಿ ಕೈ ಬೇತಾಂಡಿ ಯಾನಿಕೆ ಒನ್ನೆ ದಯದೀದಿ ಅಂತ ದಾಯ ಪನ್ನೆ ಬಂಡ ಏರೆಲ್ಲ ದೂರ್ನೆತ್ತಿ ಧರ್ಮ ಏಪಲ ಅಂತರಾತ್ಮಡುಪ್ಪು ಉಪ್ಪಡಿ ಧರ್ಮ ಏಪಲ ಐಕ್ ವಿಷಪಾಡಡಿ ದೇವರನ್ನು ನಂಬುಯ ನಂಬದಿರು ದೇವರು ನಿನ್ನನ್ನು ನಂಬುವಂತಿರಲಿ ಎಂದು ಬಂತೇರಿ ನಮ ದೇವರ ನಮ್ಮನೆತ್ತಿ ನಮನ್ ನಮನ ದೇವರ ನಂಬೋಳು ಅಂಚಿತನ ಯಾನಿಕೆಯನ್ನೇ ಸೌಜನ್ಯನ ವಿಚಾರವುಳ್ಳ ನಿಕ್ಲು ದಾಯಿನಿ ಅಪಮಾನಿತರ ಪಾರ್ಕೆಂಡ ನಿಕ್ಲು ಪ್ರತಿ ಒರಿಲ ಇನಿ ದಾನ ತಾರ್ಕೆಂಡಾಗ ನಿಕ್ಲು ಸೌಜನ್ಯ ವಿರೋಧಿ ಕೆಲಸವನ್ನು ಮಂತೊಂದುಲ್ಲಾರೆ ಉಲಾಯ್ತೀನಿ ಇನಿ ಬೆತ ಬೇತೆ ರೀತಿಯ ಪಾತೆರೊಂದುಲ್ಲಾರೆ ಎಕಡೆ ಪ್ರಸನ್ನಕ್ಕ ಪಲ್ಲಕನೆ ಒಂಜಿ ವಿದ್ಯಾಸಂಸ್ಥೆದ ಸಂಬಂಧಪಟ್ಟಂಚಿನ ವ್ಯಕ್ತಿ ಯಾನಿಕೆಯನ್ನೇ ಆರ್ಮಿನಿ ಓಲಾಂಡ ತೊಂದರೆ ಅಣ್ಣನಂಡ ರಡ್ರಡ್ ಬಾವುಟ ಬತ್ತೊಂದು ಗೊಬ್ಬೆವಾಡೊಂದು ಉಪ್ಪೇರಿದ್ರು ಆರ್ನ ಶಾಲೆಡು ನಿಖಲ್ನ ಏರಾಂಡಲ ಜೋಕ್ಲೇನ್ ಕದ ಲೆತ್ತೊಂದು ಪೋಲೆ ಎಂಕಲ್ನ ಜೋಕ್ಲೆ ಗೊಂಜಿ ಏಳನೇ ಮುಟ್ಟ ಕಲ್ಪವನ ಅವಕಾಶ ಉಂಡ ಕೇಂದ್ರ ಪನ್ಪೇರಾರು ಮೂಜಿ ಹಾಸ್ಟೆಲ್ ಬೋರ್ಡ್ ನನ್ನ 5 ಲಕ್ಷ ಈಚಿನ 3 ಲಕ್ಷ ಅಂದ್ ಅಪಗ ಈರು ಇಂದು ಅತ್ತೆ ಅಪಗ ಇಂದು ಅತ್ತೆ ಯಾನಿಕೆಯನ್ನೇ ಹೃದಯ ಶ್ರೀಮಂತಿಗೆ ಬೋರ್ಡು ಹಿಂದೂ ಒಂದು ಪಂಡಂದಾಂಡ ಅವಳು ಈತಲ ಆತನೆ ಬರ್ಬರ ಹತ್ಯೆಲು ಆತನೆ ನಿರಂತರ ಹತ್ಯೆ ಆತನೆ ಹಿಂದುಲ್ನ ಹಿಂದೂ ಪೊನ್ನು ಪುಂಜೋಕುಲ ಅಂಜನಕಲ ಹಿಂದುಲ್ನ ಮಾರಣ ಹೋಮ ಆತನೆ ಎಂಕುಲು ಜಾತಿ ದ್ವೇಷಲತ್ತೆ ಎಂಕುಲು ಧರ್ಮ ದ್ವೇಷಲತ್ತೆ ಎಂಕುಲು ಎಂಕುಲ ಕೈತಲ್ತನ ಧರ್ಮಲ್ಲ ಸಹೋದರ ಧರ್ಮ ಅಂದಲೆಪ್ಪ ಎಂಕಲಿಗೆ ಈ ಭಾಗದ ಇರೆಗೆ ಈ ಭಾಗದ ಮಾತಾ ಚರ್ಚೆ ಜಿಗರ್ಚಿಪ್ಪು ಆತನ ಮಸೀದಿಪ್ಪು ಮುಸ್ಲಿಮರೇ ಕ್ರಿಶ್ಚಿಯನ್ನರೇ ಜೈನರೇ ಎಂಕುಲು ಮಾತ ಸಹೋದರತೆಯನ್ನು ಕಾತದನಕಲು ಎಂಕುಲು ನಿಖಲ್ ನಂಬರ ಬಿಡ್ಪಾರ ಪುರಾಣಿ ಉಬಾರ್ದೊಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಅಂಡಿ ಓಲ್ಲ ಜಾಗೆಜ್ಜಿ ಒಂಜಿ ಮುಸ್ಲಿಂ ಸಹೋದರೇ ತನ್ನ ಹಾಲನ್ನ ಇಡೀ ಜಾಗೆಲ್ಲ ಬುಡ್ದು ಕೊರ್ದು ಏತ್ ರಾತ್ರಿ ಬೋಟ್ನೆಲ್ಲ ಮನ್ಪುಲೆಂದು ಬಂಡೇರಿ ದೇವರ ತೇಟ ಅಂಚಿನ ಭಾವನೆ ತಪ್ಪಲಾದಿ ಸುಮಾರು ಒಂಜಿ 10,000 ಮಿತ್ತ ಜನ ಸೇರ್ந்து ಯಶಸ್ವಿ ಕಾರ್ಯಕ್ರಮ ಅಂಡಿ ಯಶಸ್ವಿ ಕಾರ್ಯಕ್ರಮ ಅಂಡಿ ಇನಿ ಮೂಲಂಚನೆ ಇನಿ ನಿಜವಾದಿಂತ ಕಾರ್ಯಕ್ರಮ ಹೆಚ್ಚಂಡು ಸಂದೀಪೇರು ಬಂಡೇರಿ ಇಂಚಂಚ ಮನ್ಪುಗ ಏತ್ ಶೋಕದ ಏತ್ ಮಲ್ಲ ಸಂಖ್ಯೆ ಸೇರಿಯಾರೆ ಯಾನಿಕೆ ಒಂದು ಮಾತ ದೈವಾನುಕೂಲದ ದೈವಾರಾಧನೆದ ಬಾಗೋಲಾದುಲ್ಲ ಯಾನಿಕೆ ಇಂಚಿನ ಕ್ರೂರಿಲು ಇಂಚಿನ ಪಾಪಿಲು ಬಣ್ಣವು ನಂಗೆ ಸ್ಪಷ್ಟತೆ ವಾಡೆ ವಾ ದೇವಸ್ಥಾನಕ್ಕೆ ಓಡೆಗಳ ನಿಖಲ್ ನನ್ನ ದುಂಬು ಪಾರ್ನಲ್ಲ ಇಂಚಿನ ಮುಗ್ಧ ಮನಸ್ಸುಲಿನ ಸೋಪ ಬೇರೆ ದಾಲ ಆ ಜಾಗೆಗೆ ಬೋಪಾರ್ನ ತರ ತೊರತ್ತದ 5 ರೂಪಾಯಿ 19 ರೂಪಾಯಿ ಪಾಡ್ಲೆ ರಡ್ಡು ಉಣ್ಲೆ ಅವು ಮಾತಲ್ಲ ಇನ್ನು ಅಕ್ಕಲ್ನ ಬಂಡದ ದಾಲಚ್ಚಿ ಅಕ್ಕಲು ಓಲ್ಲ ಏರೆಗಳ ಕೊರ್ತು ವಾ ಶಾಲೆಲ ಕಲ್ಪಚ್ಚೇರಿ ಅಕ್ಕಲ ಆಯ್ನಾತ್ ಈ ಅಕ್ಕಲ ಇಂಚಿನ ಅನ್ಯಾಚ ಅತ್ಯಾಚಾರ ಅನಾಚಾರನೇ ಮಂತೊಂದು ಬತ್ತನ ಅಕ್ಲಿನಿ ಯಾನಿಕೆ ಎಕಡ ಪನ್ಲೆಕನೆ ಇಂಥ ಭಾರತೀಯ ಜನತಾ ಪಕ್ಷ ಅವಡೆ ಇನಿತ ಕಾಂಗ್ರೆಸ್ ಆದುಪ್ಪಾಡು ಮುಗುಲು ದಾಲ ಬೇತ ಬೇತೆತ್ತೆ ಮುಗುಲು ರಡ್ಡು ಜನಕ್ಕುಲ್ಲ ಇಂಚನೆ ಮಂತನಕಲು ಇನಿಗ್ಲ ಆಗ ತಾಳ ಬಟ್ಟೊಂದೇ ಒಲ್ಲೇರಿ ಎಂಕ್ಲೆಗೆ ನಿಕ್ಲು ಏಪಲ ಯಾನ್ ಪನ್ಪ ಒಂಜಿ ವೇಳೆ ಎಂಕುಲು ಪಾತೆರ್ನೆಕ್ ಪ್ರತಿ ಒಂಜಿ ವಿಚಾರಗಳು ಎಂಕುಲು ನಿಕ್ಲ ಚರ್ಚೆಗೆ ಸಿತ್ತೋಲ್ಲ ಎಂಕುಲು ಕುಡ ಪನ್ಪೈರೆಗೆ ಅವಳು ಆಯನಂಚಿನ ಮಾರಣ ಹೋಮಗು ಆತನ ಅವಳಾಯನಂಚಿನ ಪ್ರತಿ ತೊಂದರೆ ಕಚ್ಚೆದಾಯನ ಮೆಗಿಪಲೆ ನೇರ ಭಾಗ್ಯತೆ ಪನ್ಪನೆಂಚಿನ ಎಂಕುಲು ಈ ವೇದಿಕೆ ಪನ್ಪ ಆತ ಮಾತ್ರತ್ತೆ ಈರುಲೆತ್ತರಂಚಿನ ಅಣ್ಣಪ್ಪನ ನಡೆಟೆ ತಮ್ಮನ್ನ ಜಟ್ಟಿ ಬತ್ತದ ಮುಟ್ಟು ಬೂಜಿಬೆ ಈರ್ನ ಮೆಕ್ಕಿ ಕೆಲವು ಜಟ್ಟಿ ನೇರ ಬಾಕಿ ಆತಿರ್ಲ ಬುಕ ಈರನೆಕ್ಕೆ ಖಂಡಿತವಾದಲ್ ನೆಕ್ಕೆ ಪ್ರಭಾವ ಬೀರ್ತಾರೆ ಪನ್ಪಣ ಈತ ಘಟನೆಲ್ಲ ಇರೇ ಗೊತ್ತುಂಟು ಪನ್ಪಣೆಲ್ಲ ಎಂಕುಲು ಪ್ರಮಾಣ ಅಂತ ಪನ್ಪೆಂಕುಲು ನಂಬಿಕೊಂಡ ಎಂಕ್ಲಿಗೆ ನಂಬಿಕೊಂಡ ನಮಿತ್ತೆ ನಿಕ್ಲ ಇದು ಕಾಲ ಈ ಒಂಜಿ ಅನಾಚಾರ ಅತ್ಯಾಚಾರ ನಿಕ್ಲ ರಟ್ಟು ಜನರು ಶುರುವಾತನತ್ತೆ ಇರತ್ತೊಂಜಿ ತಲೆಮಾರು ದುಮ್ಮೆ ಶುರುವಾತನ ಅವಳು ಜಿಗರಿದು ಓಡು ನನ್ನ ಅಡೆಬೋಡು ಬೆತ ಬೇತ ಊರ್ದ ಪೊನ್ನ ಮೇಲೆ ಬೋಡು ನನ್ನ ಅಡೆಬೋಡು ಪ್ರತಿ ಒಂಜೆಲ್ಲ ಮಂತದ ನಕ್ಲೆ ಧರ್ಮದ ನೆಲತ್ತೆ ಒಂಜಿ ನ್ಯಾಯಯುತವಾಯಿನಂಚಿನ ಪ್ರತಿ ಒಂಜೆಕ್ಲ ಕಾತೆ ತೊಂದು ಮಂತಾರ ನಿಕ್ಲೆ ಓಲಾಂಡಲ ಪಾಪದಾಯಬೋದು ಮೆಗಿಪಾಲನ ಜಾಗೆನ ದೂರು ಕೊರ್ನಂಡ నేను ಪೂರ ನೆಕ್ ಬರಲ್ಲ ಬಂಡದೆ ಆಗಿರಟ್ಟು ಚೆಂಬು ಕೊರದು ಕಡಪಡಿಯಾರ ನಿಕ್ಲೆ ಏತ ದಿಕ್ಕದ ಭೂಮಿ ತಿಂದಾರೆ ಏತ ಭೂಮಿ ಉಂಟು ನಿಕ್ಲ್ಡ ನಿಕ್ಲೆಗೆ ಬೋಡೈನ ಆಚಿ ಪೀಟು ಮೂಚಿ ಪೀಟು ಕಂಪುಣ್ಣ ಬತ್ತವನ್ನ ಗೊತ್ತು ಜಿ ನಿಕ್ಲೇನು ಇಂಚಿತ್ರ ನಿಕ್ಲೆನ ಕತೆ ನಿಕ್ಲೆ ಬೋಡಾಯ್ನೆ ಇನ್ನು ಇಡೀ ಊರ್ದ ಭೂಮಿ ದುಡ್ಡು ಬಂಗಾರ ತುಲಭಾರ ಕೊನತನ ಒರಿಯಾಗ ತುಲಭಾರ ಪಾಡ್ನಂದ ಮಾತೆರೆಗಳ ಐನೇ ತೂಕವಂತದ್ದು ಕೊರ್ಪಣೆ ಉಲಾಯಿ ಕೊನೊಂಡು ರಸೀದಿ ಮಾತ್ರ ಒಂಜೇ ಅರಿ ಒಂಜೇ ತಾರೈ ಒಂಜೇ ಸಕ್ಕರೆ ಓಲಾಂಡಲ ಓಲಾಂಡಲ ನಿಕ್ಲೆಟ್ರಿ ನಿಕ್ಲು ಕೊನದು ಬತ್ತ ಮಂತದ ಉಂಡ ನಿಕ್ಲು ಊರು ಉದ್ದಾರೋಗು ಪುಟ್ಟದನಾಗ್ಲ ಅತ್ತ ನಿಕ್ಲೆ ಬ್ರಿಟಿಷರ್ನೊಂಜಿ ಕೆಟ್ಟ ವಂಶ ಒರಿದನೇ ಬಣ್ಣ ದುಃಖ ಉಂಡೆಂಗ್ಲೆಗೆ ಪಾಪಿಲೆ ನಿಕ್ಲೆ ಖಂಡಿತವಾದ ತುಳುನಾಡ ದೈವಲು ಐಕೆ ನ್ಯಾಯ ಕೊರ್ವೇರಿ ಗೊತ್ತುಂಗ್ಲೆಗೆ ಅಣ್ಣ ನಿಕ್ಲು ಪಕ್ಕ ಸೈಯರ್ಲ ಬಲ್ಲಿ ಪಕ್ಕ ಈ ವ್ಯವಸ್ಥೆ ಮುಗಿಯರ್ಲ ಬಲ್ಲಿ ತಡಾದ ಬರೋಡು ನಿಕ್ಲ ಹಣೆ ಬರ ನನ್ನೆಲ್ಲ ಇಲ್ಲಿ ಇಲ್ಲಡೆ ಮುಟ್ಟೋಡು ಅನೇಕ ಜನಕ್ಕಳಿಗೆ ನಂಬಿಕೊಂಡು ಇನಿ ನಿಕ್ಲ ನಂಬಿಕೆ ಎರಡ ಒರಿದನಂದು ಕೇಂದ್ರ ಮುಲ್ಪದ ಮುಲ್ಪದ ಆಡಳಿತವಾಯಿನ ಆಜಿ ಶಾಸಕರ್ನಗಳಲ್ಲ ರಡ್ಡು ಎಂ ಪಿನಗಳಲ್ಲ ಬುಕ ಕೆಲವು ನಿಕ್ಲ ಕಾಯಿರ್ದು ನಿಕ್ಲ ಕಾಯಿಲ್ದೆ ಪಾಲದಿಯರಬಹುದು ಪನಿವಣಿ ಚಿಲ್ಲರೆ ಕೊಂಡು ಬತ್ತನಂಚಿನ ಜನಕುలను ಬುಡ್ನಂದ ತುಳುನಾಟ ತಿರಿ ಕರ್ನಾಟಕದ ಜಗತ್ತದ ಜನಕುಲೆಗಳಿಗೆ ಅನೇವರ ಗೊತ್ತಾದಾತನೆ ಐದಾದ ಕಾಲ ಬೇತೊಂಜಿ ಕಾರ್ಯಕ್ರಮಗಳ ಪೋಯರು ಐದಾದ ಒಂಜಂತು ಸತ್ಯ ಈ ಮನ್ನಡಿನಿ ಇನಿ ಮಾಟ್ಲಾಯನ ಮನ್ನಡೆ ಆದಿಮಾಯನ ಮನ್ನಡೆ ಕೊಡಮಂದಾಯನ ಮನ್ನಡೆ ಅಪ್ಪೆ ಕಲ್ಲುಟ್ಟಿನ ಮನ್ನಡಿನಿ ಬಾರಿ ಶೋಕದ ಜಾಗೆಡುಲ್ಲ ಬಹುಶಃ ನಮ್ಮ ಇನಿ ಒಂಜಿ ವಿಶೇಷವಾಯಿನಂಚಿನ ಗಡಿಟುಲ್ಲ ಬಂಗಾಡಿದ ಗಡಿಲ ಇನಿ ಅಜಿಲರ ಗಡಿಲ ಅಜಿಲರ ಬೂಟದ ಗಡಿಲ ಬಹುಶಃ ಈ ಈ ಗಡಿಟ್ಟಿತ್ತನಂಚಿನ ಜಾಗೆ ಅಂದು ಈ ಗಡಿಟ್ಟೊಂಜಿ ತೀರ್ಮಾನ ಆವು ಒಂದು ದಾಯಬಂಡ ಈ ಸಭೆ ಮಸ್ತ್ ಸಭೆಕ್ಕೆ ನಮ್ಮ ಬೋತ ಈ ಸಭೆ ಒಂಜಿ ಆತನಂದಿತ್ತಂದ ತಡೇರ ತೀರನಂಚಿನ ಹೃದಯ ಕತ್ತಿನಂಚಿನ ಗಟ್ಟಿಯಾಯಿನಂಚಿನ ಕನ ನೀರು ಇನಿ ಪಿದಾಯಿ ಬತ್ತಲಕೊಂಡು ಈ ಸಭೆ ಸಂದಿಪೇರಿ ಪನ್ನಾಗ ಫೋಂಡು ಪನ್ನಾಗಲ ಅನ್ನ ಆರ್ನ ಸ್ಥಿತಿ ನಿಕ್ಲೆ ಖಂಡಿತ ಗೊತ್ತುಂಡು ಆರೇಗಲ ಒಂಜಿ ಬಾಲೆಗೆ ನ್ಯಾಯತಿ ಕೊಡು ಆರೋಗ್ಯ ಆರ್ನ ಅನ್ನ ಆಕ್ಸಿಡೆಂಟ್ ಆತೆ ಆರ್ನ ಸಮಸ್ಯೆಲ ಅರೆಗುಂಡು ಯಾನಿಗೆ ಈ ಸ್ಥಿತಿ ಅಕಲೆಗೆ ಆ ಕಂಡುಲೆಗೆ ಬತ್ತುಂಡ ದಾನೆ ಆತುಂದಿಗೇನು ಈ ಸ್ಥಿತಿಟ್ಟಲ ಎಂಗ್ ಗುರ್ತಾನೆ ಇಜ್ಜಂಚಿನ ದೂರದ ಮನ್ನ ಸಂಕೋಡಿತ್ತನಂಚಿನ ನೂದೆರೆದು ಮಿತ್ತಾಯಿನಂಚಿನ ಮರಣಗೊಂಜಿ ನ್ಯಾಯತಿ ಕೊಡು ಈ ಊರದ ಜನಕ್ಕಲೆ ನಮ್ಮ ಒಟ್ಟುಬಾರ್ದೊಂಜಿ ನ್ಯಾಯಕ್ಕೇನ್ಗ ಈ ಮನ್ನಡಂದು ಕೇನುಡು ಭಾವನೆ ಬರಡು ಅಂಡ ಏರು ಧರ್ಮಾಧಿಕಾರಿ ನನಗೆ ಇಂಚಿತ್ತನ ಒಂಜಿ ಮನಸ್ಸೇ ಒಂಜಿ ದಿನ ಶಕ್ತಿ ಆಪುಂಡು ತುಳುನಾಡು ನೇನ ಸುತ್ತಮುತ್ತ ಎತ್ತನಂಚಿನ ಕೈನಿ ಕಟೀಲ್ ದೌಲಾಲ್ ತಿಪ್ಪು ಪುರಲ್ ದೌಲಾಲ್ ತಿಪ್ಪು ಮೈನಿ ಬೆತಬೇತ ಮುಂಡೇರ್ ದೌಲಾಲ್ ತಿಪ್ಪು ಬೆತೆ ಕೊಲ್ಲೂರು ದೌಲಾಲ್ ತಿಪ್ಪು ಮಾತ ಶ್ರೀಶಕ್ತಿಲು ಗಡಿಟಿತ್ತನಂಚಿನ ಜಾಗೆ ಒಂಜಿ ರಡ್ಡು ಕೂಡ್ದ ಗಡಿತ ಮತ್ಯೋಡುಲ್ಲ ನಮ್ಮ ಕಾರ್ಣಿಕ ತಿಂಜಿನಂಚಿನ ಮಾಟ್ಲಾಯಲ್ಲಿ ನಂಗೆ ಖಂಡಿತವಾದ ನ್ಯಾಯತಿಕ್ಕು ಅಂಡ ನ್ಯಾಯ ತಿಕ್ಕನ ಕೊಂಚ ಶಾಶ್ವತವಾದ ಪರಿಹಾರ ಆಪುಂಡು ಈ ಒಂಜಿ ಇಂಚಿತ್ತನೊಂಜಿ ಪಾಪಿ ಕುಟುಂಬ ಒಂಜಿ ದಿನ ಇಡೀ ನೆಲಪತ್ತದ ಭೂಗರ್ಭ ಸೇರ್ಲು ನನ್ನ ತುಂಬುಗು ಮುಕ್ಕಲ ಪುದರ್ಲ ಪನಿಯರೆ ಜನಕ್ಕಳು ಪಾಪ ಪ್ರಜ್ಞೆನ ಕಾಡ್ಬೇರಿ ವಾ ಜಾಗೆಡೆ ಮಂಜುನಾಥನ ಪುದರಡೆ ವಾ ಜಾಗೆಡೆ ಧರ್ಮದೈವನ ಪುದರಡೆ ಜನಕ್ಕಲೇನು ಮೋಸ ಮಂತದು ಎದುರು ತೋಜದು ಕಚ್ಚ ತೋಜದು ದೀಪ ತೋಜದು ಭಜನೆ ಮನ್ಪದು ಬಡ್ಡಿ ಕೊರಿಯರ ಆ ಜಾಗೆಡೆ ಮುಗಲಿಗೆ ನನ್ನ ದುಂಬುಗು ಮುಗಲ ಪುದರ ಪಣ್ಣಂದಾಂಡ ಈತ ದೇವಸ್ಥಾನಕ್ಕೂ ಬೋಡಾವ ಪಣ್ಣಂಚಿನ ಸ್ಥಿತಿ ನಿರ್ಮಾಣ ಆಪಣು ದುಂಬುದ ದಿನ ಇನಿ ಇನಿ ಇಡೀ ಜಗತ್ತುಗೊಂಜಿ ಮಾರಿಮಲ್ಲ ಸೂಚನೆ ಕೇಂಡ ಇನಿ ಸೌಜನ್ಯನಂಚಿನ ಒಂಜಿ ಬಾಲೆ ತನ್ನ ಇನಿ ಮರಣ ಪಟ್ಟಣ ಪಡ್ಪುಣಿತ ಮುಖಾಂತರ ಆಲೊಂಜಿ ಶಕ್ತಿ ಆಪಣಿತ ಮುಖಾಂತರ ಸಾಮಾಜಿಕ ಪರಿವರ್ತನೆ ನಂಗೆ ಗೊತ್ತಾಂಡು ತುಳುನಾಡದ ರಾಜಕಾರಣಿలు ಎಂಚ ತುಳುನಾಡ ಬಿಜೆಪಿ ಎಂಚ ಕಾಂಗ್ರೆಸ್ ಎಂಚ ಸ್ವಾಮಿಲು ಎಂಚ ಮಠಾಧಿಪತಿಲು ಎಂಚ ವಿದ್ಯಾಸಂಸ್ಥೆದ ಗುರಿಕಾರನಕ್ಲು ಎಂಚ ಪ್ರತಿ ಊರ್ಲ ಬೋದಾಲ್ ಪಾಲದೀತೇರು ನೆನಪುದಿಲೆ ಅಂಚಿತ್ತನವಿನಿ ಅನಬರನ್ನು ಇನ್ನು ತೋಜಾದ ಕೊರ್ನಂಚಿನ ಆಲು ಸೌಜನ್ಯ ಶಕ್ತಿ ಆದ ದುಮ್ಮದ ದಿನ ಸಾಲು ಶಕ್ತಿ ಆಪಲೆ ನೆಕ್ಕೊಂಜಿ ಪತ್ತೊಂಜಿ ವರ್ಷ నుంచి ಆ ಭಾಗಡು ಒಂಜೇ ಒಂಜಿ ಬುಲ್ಪುಗೇನಂದ ಸ್ಥಿತಿ ನಿರ್ಮಾಣ ಮಂತದೆ ಒಂಜೇ ಒಂಜಿ ಕೇಸ್ ದಾಖಲ ಒಂದು ಲೆಕ್ಕ ಮಂತದೆ ಒಂಜೇ ಒಂಜಿ ಅತ್ಯಾಚಾರ ಅನಾಚಾರ ಸುಲಿಗಲು ಆ ಒಂದು ಲೆಕ್ಕ ಒಂಜೇ ಒಂಜಿ ಧ್ವನಿದತ್ತನಂಚಿನ ಮಹೇಶ್ ಶೆಟ್ಟರು ದಂತಕಥಾ ಪೇರು ಪಂಡೊಂದು ಪಂಡೊಂದು ನಿಕ್ಲೆ ಮಾತಾರಲ ನನ್ನ ಪೊರ್ತುಡು ಈ ಕಾವೇಶ್ವರ ಶಕ್ತಿಲ ಮಾಡ್ನಾಯಿಲ್ಲ ಕಂಡೊಟ್ಟು ಪೋಯಿನಾರು ಪುಣ್ಯ ಪೋಯಿನಾರು ಶೋಧನೆ ತೆರೆದು ಬರು ಆ ಜಾಗೆಡೆ ಆ ಜೋಕುಲ್ನ ಬುಲ್ಪು ಉಂಡು ಆ ಬುಲ್ತದೇರಿ ಮರಣ ಪಟ್ನಾಗ ಅರಬಾಯಿ ದಿತ್ತನೆ ಅಂದಂದ ಅಂದ ಆ ಅರಬಾಯಿ ಮಾಡ್ಲೇ ಆಗ್ಲಕ್ಕೇನು ಐರ್ದಾದೆ ಆ ಪೊರ್ತುಡು ಮುಗ ಇರ್ದಂತ ಬೇರೆ ಪತ್ನಾಜಿಗಲ್ಲ ಪತಿವಾತಡು ಬೇರೆ ಆ ಪೊರ್ತುಡು ನಿಕ್ಲೆಲ್ಲ ನನ್ನ ಜಾತ್ರೆ ಆದಿಜ್ಜಿಂದ ಜಾತ್ರೆ ಆಯ್ನ ಪೊರ್ತುಡು ಇಲ್ಲಲ್ಲ ಕೇಂದು ತೊಲ್ಲೆ ಆ ಒಂಜಿ ಪೊರ್ತುಡು ಮಾಡ್ಲ ಪದ್ನಾಜಿಗಲ್ಲ ಪತಿವಾಸ ತುಂತುನಗ ರಡ್ಡೇಸಲ ಒಂಜೇಸಲ ಪೂ ಪತ್ತನಗ ಹೊರ ಇಡೀ ಸೌಜನ್ಯನೊಟ್ಟಿಗೆ ನೂದೆರ್ದು ಮಿತ್ತು ಮರಣ ಆಯ್ನಂಚಿನ ಪಾಪಿಲೆಗಳ ಇನಿ ಕಿರಣಂಚಿನ ಪಾಪಿನಕ್ಲೆಗಳ ಶಿಕ್ಷೆ ಅವಡೆ ಯಾನ್ ದಾಯಕ ಎನ್ನೆಗೆಂಡ ಆ ಒಂಜಿ ಮುಗ್ಧತೆ ಒಟ್ಟಿಗೆ ಎತ್ತನಂಚಿನ ಬರ್ಬರತೆ ಸೌಜನ್ಯನ ಅಜ್ಜೆರ್ಲ ಆ ಎಗ್ಗಡೆನ ಇಲ್ಲಳು ಎಂಕಲ ತನಿಕುಲು ಎಂಕಲ ಕಾವಂದಿರು ಪಂಡದು ಬಜ್ಜೆ ದರ್ತೊಂದು ಬಿಜೆಪಿ ಬಚ್ಚರೆ ವಿಚ್ಚರೆ ಕೊರೊಂದು ಅಕ್ಲೆ ಬೋಡಾಯಿನ ಸಾಕಾರ ಮಂತೊಂತುನಂಚಿನ ಇಲ್ಲದ ಬಾಲೆನೇ ತುಚ್ಚಿದ ಕೆರಿಯನ್ನು ಕೆರ್ನಂಚಿನ ಪಾಪಿಲು ಮಂಡೆಂಚೊಪ್ಪು ಯಾನಿಗನ್ನೆ ಆನೆ ಮಾವುತೆ ಪನ್ಪುನಂಚಿನ ಒಂಜಿ ಕತೆ ರಡ್ಡ್ ಕೆಬಿಟ್ಟಿ ಈ ಕಚ್ಚೆದಾಯನ್ಲ ಕಚ್ಚೆದಾಯನ್ಲ ಮೆಗಿಲ್ನ ನೇಲ್ಪಾದ ನೇಲಗೊಬ್ಬ ಅಂತೇರಿಗೆ ಇಡೀ ಆನೆದ ಮೇಲೆ ಗೊಬ್ಬೋದಿಟ್ಟು ನಮ್ಮ ಮಾತು ಎಲ್ಲಿಯಪ್ಪನಗನಿಟ್ಟೆ ಕಂಡೋಡು ಪೊಡಿಕ್ ಪಲಾಯಿ ಪಾಡ್ನಾಗ ಪಲಾಯಿ ಉಳ್ಳಂತ ಅಂಚಿತ್ರನೇ ಆನೆದ ಮಿತ್ತು ಕುಲ್ಲದ ಕಡಪಡು ಅಂತಾರೆ ಅಂಚಿತ್ರನಂಜಿ ಗೊಬ್ಬದನಂಚಿನ ಬಾಲೆದ ಇರುವ ಸಂತ ಜಾಗೆಗೆ ಎಂಕ್ಲೇನು ಗೊಬ್ಬದೇಂದ್ಲ ತೂ ಅಂದಂಚಿನ ಪಾಪಿಲು ಮುಗುಲು ಕಡಪಗಲ ಕಡಪಿಗಲ್ಲ ಚಪ್ಪಡಿಗಲ್ಲ ಪಾರ್ದು ಆ ಪಾಪ ಕೆರ್ಡಿಯರ ತಾನೆ ಅನ್ಕ್ಯೊನ್ನೆ ಅವಳು ಕೆರ್ನೆಟ್ ಏರಾಂಡಲ ಸಿಎನ ಜೋಕುಲು ಡಾಕ್ಟರ್ನ ಜೋಕುಲು ತೆರ್ನಾಯನ ಜೋಕುಲು ಇತ್ತರಾಗಲಿ ಏರ್ ಇಚ್ಚೇರಿ ಅವಳು ಪೂರ ಬೀಡಿ ಕಟ್ಟದೆ ದಿನಕೂಲಿ ಮಂತದೆ ನನೊಂಜಿಲ್ಲಡೆ ಬೋದು ಭಾವನಿಡಿ ದೇವರ ಸ್ವಾಮಿನಿಷ್ಠ ಸೇವಕರ್ಲకెತ್ತನಂಚಿನ ಪಾಪಿలను ಕೆರ್ಡಿಯರೆ ಮಾಸ್ಟರ್ನ ಕೆರಿಯಾರೆ ಅಗಲಿ ಏರೇರಿಗೆ ಶಿಕ್ಷೆಯನ್ನು ಕೊಡ್ತಿದ್ದಾರೆ ವೇದವಲ್ಲಿ ಒಂಜಿ ಟೀಚರ್ పొత్తదే ಬಾಡಿಯಾರು ಕಂದಣ್ಣಂಜಿ ಊರಿಗೆ ಬೋಡಪ್ಪನ ಡಾಕ್ಟ್ರ್ పొత్తదే ಕೆರಿಯಾರು ಒಂಜಿ ಅವೇ ಶಾಲೆದ ನಿಖಲ ಶಾಲೆದ ವಿದ್ಯಾರ್ಥಿನೇ ಇಂಚ ಮಂತಾರ ನಾಂಡ ನಿಖಲ ಶಿಕ್ಷಕ ರಕ್ಷಕರ ಸಭೆಟ್ ದಾದ ಪಾತೇರುವಾರು ಅಂತ ಕೇಳ್ನೆ ಎಂಚಿನ ಪಾತೆ ಇಂಚನೇ ಮಂತೊಂದು ಬತ್ತಾರೆ ವರ ತುಯಿನಂತಿನ ಪಾಪ ಒಂಜಿ ವಾರಿಜಾಚಾರ್ಜಿ ಮಣ್ಣಲ್ಲಿ ತೂತಲಿ ಪೊನ್ನಿಡೆ ಬತ್ತದ ಬಣ್ಣಗ ಮೂಜೇ ದಿನೊಟ್ಟು ಕೆದುಕುಬಾರ್ದಾರ ಬಣ್ಣಗ ನಿಖಲಿನ ಬದುಕೆರೆ ಸತ್ಯವನ್ಪ ಇತ್ತ ನಿಖಲ್ನ ಪ್ರಾಯ ಜಾಸ್ತಿ ಆದಾಂಡ್ ಎಂಕಲ್ನ ಇತ್ತದ ಆ ಪೊರ್ತು ಸಮಾನಾಂತರ ತೂಕಂದಂಡ ಇನಿ ವೇದಿಕೆ ಎಡುತ್ತಿನ ಮಹೇಶನ್ ಎತ್ತ ನಮ್ಮ ಮಾತ ಪೋದು ಕಚ್ಚೆದಾನಲ ಕಚ್ಚೆದಾನ ಮೇಕಿನ ಅಲ್ಪನೆ ದೊಂಕುದು ಗೇಟದ ಬಿದಾಯಬಾರ್ದು ಎಲ್ಲೆಲ್ಲ ಕಾಲ ತಿಕ್ಕನನ್ನ ಸುರುತ ಜೋಡದ ಬೆಟ್ಟು ತಮ್ಮನ್ನ ಶೆಟ್ಟಿ ನಿಗಲಿಗೆ ಹಾಕಬೇಕು ನೆನಪುದಿಲೆ ದಾಯಕಂದಿಗೆಂಡ ಖಾಲಿ ವೇದಿಕೆಡೆ ಪಾತೆರ್ದು ಪೋಯರು ವೇದಿಕೆಡೆ ಪಾತೆರ್ದು ಪೋಯರು ಇಂಚಿನ ಬಂತೇರಿ ಏರೆಲ್ಲ ಮುಖ ಲಕ್ಕ ಬೇರೆ ಪಂಪನಂಚಿನ ನಿಗಲಿಗೆ ಸಂಕಲ್ಪ ಬರ್ಚಿ ಧಾರ್ಮಿಕತೆಲ್ಲ ಅಡ್ಡ ಬರಿಯರಜ್ಜಿ ಕಚ್ಚೆದಾಗಿ ಕಚ್ಚೆದಾಯ ಗಡಿಕಾರೆ ಪನ್ಪುಣೇನೊಂಜಿ ಆಯನ ಬದುಕಿಗೆ ಬೋಡೋದು ಮಂತೆತ್ತಂದ್ರೆ ಗಡಿಕಾರೆಲ್ಲ ಸಮೇತ ಆಯ ಧಾರ್ಮಿಕ ವ್ಯಕ್ತಿಲತ್ತು ಸಂದರ್ಭ ಬತ್ತನ ನಾಂಡ ಧಾರ್ಮಿಕತೆ ನಿಕಲಿಗೆ ಅಡ್ಡ ಬತ್ತನ ನಾಂಡ ಅವಕಾಶ ತಿಕ್ಕನ ನಾಂಡ ತಮ್ಮನ್ನ ಶೆಟ್ಟಿ ಸುರುಕು ಬೋದು ಕೈಪಾಡುವೆ ಒಮ್ಮೆ ನೆನಪುದಿಲ್ಲ ಸಂದರ್ಭ ಬತ್ತನ ಆಗಲೇ ಪಾಪಿಲು ಉಂದ್ಕೊಂಡದ್ದು ಗೊತ್ತಾಣದಾಂಡ ಇನ್ನು ಎನ್ನ ಧೈರ್ಯದ ವೈಯಕ್ತಿಕ ಹೇಳಿಕೆ ಎಲ್ಲ ಬೊಲ್ಪುಗಳ ಬಲ ಎತ್ತಂದಾಂಡ ಯಾನು ನಿಖಲ ಗೇಟದಲ್ಲೇ ಬತ್ತಂತು ನಿಖಲ ದಾನೆ ಬಲ ಎದುರು ಬಲ ಅಂತ ಕೇರ್ ಬ್ಯಾಂಕ್ಲು ಒಂಜಿ ದಿನ ದುಂಬು ಬತ್ತ ನಿಖಲಿಗೆ ಜನತಾ ನ್ಯಾಯಾಲಯ ವ್ಯವಸ್ಥೆ ಮನ್ಪಲೆ ರಟ್ಟು ಕುರ್ಸುತಿಲೆ ಇಡೀ ತುಳುನಾಡದ ಜನಕುಲು ಮಂತೇರೆ ನಿಖಲ ಮಂತದ ನಂದಿನ ಪಾಪ ಕೃತ್ಯ ತಪ್ಪು ಅನ್ಯಾಯ ಅನಾಚಾರನು ಸಾರ್ವಜನಿಕವಾದ ದೀಪ ಅತ್ತ ನಿಖಲ ಮಂತಜಾರ್ನಾಂಡ ಎಲ್ಲ ಸಾರ್ವಜನಿಕ ಒಂಜಿ ಪ್ರೆಸ್ ಮೀಟ್ ಮನ್ಪಲೆ ನಿಖಲ್ ಮನ್ಪಲೆ ಒಂದು ಈ ವೇದಿಕೆ ವೇದಿಕೆ ಪಾತೆರನಿಟ್ಟು ವ್ಯತ್ಯಾಸ ಕ್ಷಮೆ ಮನ್ಪಲೆ ಎನ್ನ ಒಂಜೊಂಜಿ ಪಾತೆರ ಆರಾಧ್ಯ ಶಕ್ತಿ ಗುಡಜಂಡಿನ ಕೆಲಗಳ ಆದಿಮಾಯನ ಮಾಡಲ್ ಜಕ್ಕೆಲ್ಲ ಪಾಡ್ಕೊಂತೊಂಬೆ.